guys, welcome back to YouTube channel. मस्त टाइम and vlog मल्पंदे नियालेन sister la ಬಿದ್ದಾಡ್ದ ಡ್ರೆಸ್ ಕಂಡ್ರೆ ಅಲ್ಲೇ ಗೊಂಜಲ್ಲ ಫ್ರೆಂಡ್ನ ಮ್ಯಾರೇಜ್ ಉಂಡು ಅಂಜಾದು ಡ್ರೆಸ್ಸಿಗೆ ಪೋಂದಿಲ್ಲ ಸೆಲೆಕ್ಷನ್ ಶಾಪ್ ಸ್ವಯಂವರಕ್ಕೆ ಪೋಂದಿಲ್ಲ ಬೊಕ ಅವಲಲ್ಲಿ ಲೈಕ್ ಕಂಡ ಮಾತ್ರ ಲೈಕ್ ಐಜಂಡ ಮಂಜುಶ್ರೀ ಪೋಡ್ ಬಂದಿಲ್ಲ ಕೆಲವು ಪೂರ ಶಾಪು ಪೋರೆ ಉಂಡು ತುಕ್ಕ ಅವಳು ಪೂರ ಎಡ್ಡೆ ಸೆಲೆಕ್ಷನ್ ಉಂಡು ಪಂದ್ ಅವಳದೇ ತೊಂಡು ತುಲೆ ಗೈಸ್ ಏತು ದೊಂಬು ಗೈಸ್ ಎಂಗ್ಲು ಒಂಜಿ ಕೊಡೆ ಪತ್ತ ಪೋಂದಿಲ್ಲ ದೊಂಬು ಡೊಡೆಗ್ಲ ಪೋರೆ ಮನಸ್ಸ ಹೊಂದಿದ್ದು ಮಸ್ತ್ ದೊಂಬು ಉಂಡು ಎಂಗ್ಲಿತ್ತೆ ಸದಾನಂದ ಬೈದ ಅಂದ ಇಂಕಲ ಸದಾನಂದ ಬೈದ ತೋಳಿ ಗೈಸ್ ದುತನ್ನ ಲದ್ದು ತೊನ್ನ ಏತು ಅವಳ ಶಾಪಿಂಗ್ ಬೈದ ಇಂಕಲ ಸದಾನಂದಾಗ ತೊಲೆ ಗೈಸ್ ದೆತ್ತನ್ವನ ಬೇಗ ಲೇಟಾಗಿ ಮಸ್ತ್ ಕೂಡಿ ಪೋರೆಂಡು ಬೋಡನ ಮಾತ್ರ ಇತ್ತು ಎನ್ನ ಕಂಚಿನ ಗೈಸ್ ಪೂರ ತೂಂಡ ಪೂರೆಲ್ಲ ಬೋಡ ಲೆಕ್ಕ ಮತ್ತೆ ಕೆಲವೊಂದು ಸೋಪ್ ತೊಗೊಂಡಿಲ್ಲೋಳು ಮತ್ತೆ ಸೋಪುಲ ಬೋರ್ಡ್ ಪನ್ಪಾಲತ್ತೆ ಈಗ ಯಾವ ವರ್ಕ್ ಇರೋ ಮಲ್ಪೋರು ಇದೇ ಟೆನ್ಷನ್ ವರ್ಕ್ ಬೋರ್ಡ್ ಅಂದರೆ ನೆಟ್ಟೆಡ್ ಬೇಕು ನೆಟ್ಟೆಡ್ ಹೆವಿ ಒಂದು ಮಾತ್ರ ಬ್ಲೌಸ್ ಒಂದೇಟು ಸ್ಟಿಚ್ ಮಾಡಿ ಬರ್ಪುಜಿ ನೆಟ್ಟೆ ಚೂರು ಗ್ರ್ಯಾಂಡ್ ಒಂದಿಟ್ಟು ಒಂದು ಎಣ್ಣೆ ಸಾರಿ ಉಂಡತ್ತ ಸೇಮ್ ಪಕ್ಕದ ಎಂಚ ಬರ್ತೀನಿ ತುಲ ಅವು ಆಲ್ಟ್ರೇಷನ್ ಮಾಡ್ಬೋದು ಅವು ಸ್ಟಿಚ್ ಮಾಡ್ಕೊಂಡಾಗ ಅವು ಎಷ್ಟು ಲೆಂತ್ ಕೊಡಿರಿ ಜಾಸ್ತಿ ಲೆಂತ್ ಹಾಕಿ ಓಕೆನಾ ಅವೇನಾ ಸಾರಿ ಇಚ್ಛ ಸಾರಿ ಉಂಡ ಸ್ಕರ್ಟ್ಲ ಬತ್ತಂಗೆ ಜನ್ ಮಾತ್ರ ಸರ್ ಬೈದ ಅಂಕಲ್ ತೊಲೆಕಾಯ್ಸ್ ಮುಲ್ಪ ಶುಕ್ ಶೂಕುದ ಸ್ಟಿಕ್ಕರ್ ಜಸ್ಟ್ ಬ್ಲೌಸ್ ಓ ಅಪ್ಪ ಕಾಸ್ಟ್ಲಿ ಅಪ್ಪ ಮುಂದೆ ಇರ್ತಿತ್ತ 1500ಕ್ಕೆ ಅವಾ ಒಂದು ಹಾಲು ಹಾಕುಜಿ ನೀರು ಶಾಲ್ ಆಯ್ತು ಕಲರ್ ತಪ್ಪಲೆಗೆ ಕಲರ್ ಕೊಟ್ಟರೆ ಮತ್ತು ಬೇಕು ಶೋಕನ್ ಒಂದು ಕಾವ್ಯ ಶೋಕನ್ ಒಂದು ಕಾವ್ಯ ಬಕ್ಕ ಅಂಕಲ್ ಫ್ಯಾನ್ಸಿ ಬತ್ತ ಫ್ಯಾನ್ಸಿಗೆ ಬರ್ತದೆ ಅಕ್ಕವಂತ ಶಾಪಿಂಗ್ ಫ್ಯಾನ್ಸಿ ಅಕ್ಕವಂತ ಶಾಪಿಂಗ್ ಡಕ್ಕನ್ನು ಈ ವಿಡಿಯೋನ ನೀಡಿಗೆ ಎಂಡ್ ಮಂತಂದಿಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.